ಲೋಕದ ಕತ್ತಲೆ ಗಿಡಪ್ಪೆ ಪಣ್ಣದತ್ತೆ ತುಡರು ಅರ್ಲಾವೆಯಾನು ಲೋಕದ ಕತ್ತಲೆ ಗಿಡಪ್ಪೆ ಪಣ್ಣದತ್ತೆ ತಿಡರು ಇತ್ತಿನವರೆ ಮುಟ್ಟೋ ನಿನ್ನ ಮೋನೆಯಾನು ಎನ್ನ ಮೋನೆ ಈ ತೂವಲಿಯತ್ತ ಅಮಾಸೆದ ಕಠೋರವಾಯಿನಂಚುತ್ತನ ಕತ್ತಲೆ ಎಡ್ಲ ತುಣುಕು ತುಡರದ ಬೊಳ್ಪೊಂಜಿ ದಿವ್ಯಾಂಧ ಕಾರುಣ ಗಿಡಪುಂಡುಗೆ ಮೂಡೈಡು ಉದಿತಿನ ನೇಸರ ದೇವೇರು ಪಡ್ಡಾಯಿಡು ದಂಗುನಂಚಿತ್ತನ ಪೊಡ್ತುಡು ಅರೆಗೆ ಏವು ಬೆಪ್ಪು ಬರ್ಪುಂಡುಗೆ ಯಾನು ಪಡ್ಡಾಯಿ ಕಡಲದ ದಂಗೆ ಎಂದಂಡ ಲೋಕ ಕತ್ತಲೆ ಏರುಂಡತ್ತೋ ಅಪಗ ಲೋಕಬಾರಿ ಮಂದೆಲೆಗೆ ಬೊಳ್ಪು ಕೊರ್ಪಿನ ಏರು ಎಂದು ಆ ಸೂರ್ಯದೇವರಿಗೆ ಯವ್ವೆಪ್ಪ ಅನಗ ಆ ಮಣ್ಣ ತಿಬಿಲೆ ಪಣ್ಪುಂಡುಗೆ ಈರ್ದಾಲ ಬಯಮಿಗೆ ಮಲ್ಪೊಡ್ಚಿ ದೇಬೆರೆ ಈರ್ನ ಆ ತೂಂಟಂದ ಗಿಡಿಟು ಎನನ ಅರ್ಲನ ಅಂಡ ಯಾನೊಂಜಿ ಬೊಕ್ಕೊರಿಯನು ಬೊಕ್ಕೊರಿ ನನೊರಿಯನ ಬಣ್ಣದ ಅರ್ಲಾವೊಂದು ಪೋಪುನ ಮುಖೇನ ನಂದಾಲ ಅರ್ಲುನ ಒರುಟು ಲೋಕೋನು ಬೊಳುಪು ಮಲ್ಪುನಂಚೆತ್ತನ ಕಜ್ಜೋ ಯಾನ ಬೆನ್ಪೆ ಎಂದು ತುಡರು ಪಣ್ಪುಂಡುಗೆ ಐಕ್ ತುಡರದು ತುಡರು ತುಡರದು ತುಡರು ತುಡರದು ತುಡರ ಅರ್ಲಂದಂಡ ಲೋಕಗು ಕಬ್ಬಿನಂಚೆತ್ತಿನ ಕರ್ಜಿಮೆ ದೂರ ಆಪುಂಡು ಕತ್ತಲೆ ಕರಿಯುಂಡು ಬೊಳ್ಳಿ ಮೂಡುಂಡು ಬೊಳ್ಪು ತೋಜುಂಡು. ಇಂಥ ದಿನ ತುಡರ ಪರ್ಬದ ಸಡಗರ ಸಂಭ್ರಮಡು ನಮೊಲ್ಲ ಮೂಜಿ ದಿನತ ಬರಿ ವಿಶೇಷವಾಯಿನಂಚೆತ್ತನ ತುಳುವೆರೆ ಪರ್ಬ, ಮೂರನೇದ ದಿನ ನೀರ್ಮೀಪಿ ಪರ್ಬ, ಕೋಡದ ದಿನ ನಮಕ್ ಎರಿಯಾಕ್ಲೆ ಪರ್ಬ, ಇನ್ನಿತ ದಿನ ನಮಕ್ ಕಂಜಿ ಕೈ ಕಂಜಿಲೆ ಪರ್ಬ, ಅಂಜನೆ ಬಲೀಂದ್ರ ಲೆಪ್ಪುನಂಚೆತ್ತಿನ ವಿಶೇಷವಾಯಿನಂಚೆತ್ತನ ಪರ್ಬ. ಇನ್ನಿತ ದಿನ ಬರಿ ವಿಶೇಷವಾದ yellow cat creations ಪನ್ಪುನಂಚೆತ್ತಿನ ಒಂಜಿ ಲತ್ತು ಜವಣೆರೆ ಕೂಟ ಈ ಒಂಜಿ ಕುಡಲದ ಉಡಲ ಭಾಗದ ಈ ಒಂಜಿ ಪುರಭವನಡು ವಿಶೇಷವಾಯಿನಂಚೆತ್ತನ ಕಾರ್ಯಕ್ರಮ ಮಲ್ಪುನಂಚೆತ್ತನ ಪೊರ್ತುಡು ತುಳುವನಾಡದಾದ್ಯಂತ ಮಾತ್ರತ್ತು ಜಗತ್ತದಾದ್ಯಂತ ಆ ತುಡರದ ಐಸಿರ ಎಂಚ ಬೆಳಗುಂಡೋ ಅಂಚನೆ ಆ ಬೆಳಗಾಟಿಗೆಗೆ ತಾನು ನಿಜರಂಗೆ ಬೆನ್ಪುನಂಚೆತ್ತಿನ ಈ ನೆಲತ ಸಮಸ್ತ ದೈವ ದೇವರು ಅಕಲೆಗೆ ಎಡ್ಡೆಪ್ಪುನು ಕೊರಡು ಪಂಡದು ಮಾತ ದೈವ ದೇವರನ್ನ ಪಾದ ಪತ್ತದು ನಮ್ಮ ನಟ್ಟೋನುಗ ಮತ್ತರ್ಮೆಡು ವಾಲಗಾಯನಂಚೊತ್ತನ ಮಾತ ಮಾನಾದಿಗದ ಬೆನ್ನೆರೆಗೆ ಎನ ಮಲ್ಲ ಸೊಲ್ಮೆಲೆನ ಸಂದೈತ ಮಣ್ತೊಂದುಳ್ಳೆ ಬಂದುಳೆ ಮಾತೆರೆಗಳ ಆಶ್ಚರ್ಯವು. ಇನ್ನಿತ ದಿನ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಈ ಒಂಜಿ yellow cat creations ತಕ್ಕಲ್ನ ಈ ಒಂಜಿ ಕೂಟಗು ದಾಯ ಬೇರಿತಾಂಗು ಕೊರಂದುಳ್ಳೇರು. ನಿಕುಲು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಎಂಗುಲು ಜಬದ್ದಾರಿನ ದೆತೋನಿ ನೆಡ್ದು ಇನಿವರೆ ಮುಟ್ಟ ನಿಕುಲು ಆ ಒಂಜಿ ಪರಿಚಾಲನೆಯನ್ನು ತೂದಿಪ್ಪರು. ಎಂಕುಲು ಈ ಸರ್ತಿ ಒತ್ತು ಕೊರ್ನೆ ಅತಿ ಹೆಚ್ಚಾದ ಜವಣರಿಗೆ ಒತ್ತು ಕೊಡ್ತಾನೆ. ದಾಯ ಜವಣರಿಗೆ ಒತ್ತು ಕೊಡ್ತಂದಕೇಂಡ ಈ ನೆಲ ಪರಬೇರಿತ್ತಂಡ ಪೊಸ ತೆಗಿಲೆ ಐತ ಮುಖೇನ ಜಗಪಚ್ಚೆ ಪಣಪನವು ಸತ್ಯಂದಾಂಡ್ಲ ಪರಬೇರು ಏಪಲ ಬೋಡು ಆಂಡ ಪೊಸ ತೆಗುಲೆಲು ಒಂಜಾತ್ ಈ ನೆಲತ ಸಂಸ್ಕೃತಿದಂಚಿ ತನ್ನನ್ನು ತಾನು ತಿರ್ಗ ಇರಂದಂಡ ಈ ಭಾಷಾ ಸಂಸ್ಕೃತಿ ಅಕ್ಲಿರ್ದು ಬುಳೆಯರೆ ಸಾಧ್ಯ ಪಣಪನಂಚೊತ್ತಿನ ಸತ್ಯ ಅವು ಭಾರಿ ಪೊರ್ಲುಡು ಬೊಳ್ಪು ಗಣಪನಂಚೊತ್ತಿನ ಕೆಲಸ ಎಂಕುಲು ಮಲ್ತ. ಸರಿ ಆಲೋಚನೆ ಮಲ್ಪಲೆ ಸಾರತ್ತ 100 ವರ್ಷ ಇತಿಹಾಸ ಎತ್ತಿನಂಚೆತ್ತಿನ ತುಳು ಲಿಪಿ ನಮ್ಮವು, 2.5 ವರ್ಷ ಇತಿಹಾಸ ಎತ್ತಿನಂಚೆತ್ತಿನ ತುಳು ಭಾಷೆ ನಮ್ಮವು. ಸರಿ ಕೆಬಿಗೊಂಡೆ ಮಲ್ತಕ್ಕೆ ನೋಡು, ಸಾರತ್ತ 100 ವರ್ಷ ಇತಿಹಾಸ ಎತ್ತಿನಂಚೆತ್ತನ ತುಳು ಲಿಪಿ ನಮ್ಮವು, 2.5 ವರ್ಷ ಇತಿಹಾಸ ಎತ್ತಿನಂಚೆತ್ತಿನ ತುಳು ಭಾಷೆ ನಮ್ಮವು, 2.5 ಕೋಟಿ ಜನಸಂಖ್ಯೆ ಎತ್ತಿನಂಚೆತ್ತಿನ 2.5 ಕೋಟಿ ಜೋಕುಲಿನ ಪಡತಿನಂಚೆತ್ತನ ಅಪ್ಪೆ ನಮ್ಮ ತುಳುವಪ್ಪೆ. ಆತ ಮಾತ್ರ ತಂದೆ ರಾಮೇಶ್ವರ ಗಡಿ ಹಿಡ್ದು ನೀಲೇಶ್ವರ ಗಡಿ, ನೀಲೇಶ್ವರ ಗಡಿ ಹಿಡ್ದು ಅಂಕೋಲ ಗಡಿ, ಮುಡೈ ಘಟ್ಟ ಪಡ್ಡಾಯಿ ಕಡಲು ಒಂದು ತುಳುವಪ್ಪೆನ ಉಡಲು. ಈ ನೆಲಟ್ಟು ಒಂಜಿ ಸತ್ಯ ನಮ್ಮ ಸರಿಯಾದ ಗೇನ ಕೊರಿಯ ನಂಡ ಇಂಚಿತ್ತಿನ ಸಂಪುಲ್ಲ ಜಾಗೆಡು ಒಯ್ಪುಲ್ಲ ಸೀಮೆಡು ನಮಕ್ 54 ತುಳುಲಿಪಿತ ಶಿಲಾಶಾಸನ ತಿಕ್ಕದುಂಡ. ಎತ್ ಒಂಜಿ ರಡ್ಡತ್ತ 54 ತುಳುಲಿಪಿತ ಶಿಲಾಶಾಸನ ತಿಕ್ಕದುಂಡು. ಲೆಕ್ಕ ಮಲಪೆರೆ ಆ ಒಂದಿನಾತ್ ತುಳುಲಿಪಿದ ತಾಡೆಯೋಳೆ ತಿಕ್ಕದುಂಡು, ಪಂಡ ತಾರ್ದೊಳಿತ ಬರವು ತಿಕ್ಕದುಂಡು, ಅಸಂಖ್ಯ ಚೊಂಬು ಪಟ್ಟೆ ತಿಕ್ಕದುಂಡು. ಆಂಡ ಆಂಡ ಅಷ್ಟಮಠಾಧೀಶರ್ ನಕ್ಕುಲು ಸಹಿಪಾಡ್ನಂಚೆತ್ತನ ಭಾಷೆ ತುಳುಲಿಪಿ, ಆತ ಮಾತ್ರ ತಂದೆ ಇನ್ನು ನಮ್ಮ ಒತ್ತುದ ರಾಜ್ಯ ಇನಂಚೆತ್ತನ ಕೇರಳಡು ಬಳಕೆಡಿಪ್ಪುನಂಚೆತ್ತನ ಮಲಯಾಳಂ ಲಿಪಿತ ಮೂಲ ನಮ್ಮ ತುಳು ಲಿಪಿ. ಅಕುಲು ಪರಿಪೂರ್ಣವಾದ ತುಳು ಲಿಪಿನ ಗಳಸದ ತುಳು ಮಲಯಾಳಂ ಲಿಪಿಯಿಂದ ಅಕುಲು ಅನುಷ್ಠಾನಗು ಕನೈದಿರು. ಆಂಡ ಇನಿ ನಮ್ಮ ತುಳುವ ನೆಲತ್ತ ಒಂಜಿ ಇಲ್ಲಲ್ದು, ಒಂಜಿ ಗ್ರಾಮರ್ದು, ಒಂಜಿ ಹಳ್ಳಿರ್ದು, ಅತ್ತಂಡ ಒಂಜಿ ಇಡೀ ನಮ್ಮ ತುಳುವ ರಾಜ್ಯದ ಉಳಯಿ, ತುಳುವ ನಾಡದ ಉಳಯಿ ಏತ್ ಜನ ನಮ್ಮ ತುಳುಲಿಪಿ ಗಳಸೊಂದಿತ್ತ ಅಂದ ಕೇಂಡ ಕರಿನ ಮೂಜಿ ವರ್ಷ ಪಿರಾಕಡು ಬಿರೆಲ್ದ ಲೆಕ್ಕಾಚಾರಗು ಮಾತ್ರ ತುಳುಲಿಪಿನ ಗಳಸೊಂದಿತ್ತೀನಿ. ಇನಿ ಸಾಧಾರಣ 10,000 ಮಿತ್ತು ಜನ ತುಳುಲಿಪಿನ ನಿರರ್ಗಳವಾದ ಬರೆಪೆರಂದಿತ್ತಂದಂಡ ಪ್ರಸ್ತುತ ಮೂಜಿ ವರ್ಷದ ಅವಧಿಡು. ಕಾರಣ ಒಂಜಿ ಪೊಸ ಜವಣರಿಗೆ ತುಳು ಅಕಾಡೆಮಿ ಇಂಚಿತ್ತನ ಕಜ್ಜ ಮಲ್ಪೆರೆ ಬೆರಿತಾಂಗು ಕೊರನೆಡ್ದಾತ್ರ ಮಾತ್ರ ಸಾಧ್ಯ ಅಂಡು ಹೊರತಾದ ಬೇತೆದಾಲತ್ತೆ. ಬಾರಿ ಮಲ್ಲ ಬೇಜಾರದಾದಂದು ಕೇಂಡ ನಮ್ಮ ತುಳು ಭಾಷೆ ಒಂಜಾತಿ ಸೋಪೆರೆ ಕಾರಣ, ಇನೇ ಅಧಿಕೃತ ರಾಜ್ಯ ಭಾಷೆ ಆವಂದೆಪ್ಪೆರೆ ಕಾರಣ, ಅವು ಎನ್ಮನೆ ಪರಿಚಯದಗೂ ಸೇರಂದೆಪ್ಪೆರೆ ಕಾರಣ ಬೇತೇರೆಡ್ದಲತ್ತೆ ಅವು ನಮರ್ದೆ. ಎಂಚ ನಮರ್ದೆ? ಇನಿತ ದಿನ ನಮ್ಮ ಒಂಜಿ ಗ್ರಾಮ ಪಂಚಾಯತದ ವ್ಯಾಪ್ತಿಡು ಮಾಡಪುನಂಚೊತ್ತನ ಸಭೆ ಆದಿಪ್ಪು, ಅತ್ತಂಡ ಒಂಜಿ ದೇವಸ್ಥಾನದ ಮರ್ಗಿಲ್ಡ್ ನಡಪುನಂಚೊತ್ತನ ಸಭೆ ಆದಿಪ್ಪು, ಒಂಜಿ ಎಲ್ಲೆಲ್ಲ ಕೂಟೊಲಾದಿಪ್ಪು, ಮದಿಮೆ ಮಸಿರಿ ಆದಿಪ್ಪು, ಅವಳು ಮಾತ ನಮ್ಮ ತುಳುನು ಪಿರಪಾರ್ದು ಬಾಕಿ ಭಾಷೆ ನಮ್ಮ ಪಾತ್ಯರ್ನು. ಒಂಜಿ ವೇದಿಕೆಗೆ ನಮ್ಮ ಬತ್ತಂದಂಡ ನಮ್ಮ ಕೈಗೆ ಈ ಓಂಟೆ ಬತ್ತಿ ಬೆಟ್ಟಿಗೆ ನಂಗೆ ಬರ್ಪಿನ ಬೇತನೆ ಭಾಷೆ ತಂದೆ ಸರಿಯಾಯಿನಂಚೆತ್ತನ ದೈವ ಭಾಷೆ ಆಯಿನಂಚೆತ್ತಿನ ಕಂಪನ ಇತ್ತಿನಂಚೆತ್ತಿನ ಶಕ್ತಿ ಇತ್ತಿನಂಚೆತ್ತಿನ ತ್ರಾಣ ಇತ್ತಿನಂಚೆತ್ತಿನ ಅಸಂಖ್ಯ ನುಡಿಕಟ್ಟಲಿರ್ದು ಎತೋ ಜೀವನ ಪಾವನಾತಿನಂಚೆತ್ತಿನ ತುಳು ಭಾಷೆನ ಗಲಸೊಡು ಅವಿನ ತನ್ನ ಬದುಕಡೆ ಬಳಸೊಡು ಪಣಪನಂಚೆತ್ತನ ಮನಸ್ಸು ನಮರ್ದು ದೂರ ಆಯಿ ನಡೆದ ಅವರ ಇನಿತ ದಿನ ನಮ್ಮ ಅತ್ತಂದಿನಂಚೆತ್ತನ ಏಳು ಕಡಲದ ಆಯರದ ಇಂಗ್ಲೀಷ್ ಭಾಷೆ ಅಧಿಕೃತ ಎನ್ಮನೆ ಪರಿಚಯದಗೂ ಸೇರ್ದು ಜಿನ್ನಾಂಡ್ಲ ಇನಿ ವಿಶ್ವದಾದ್ಯಂತ ಬಿಡಿ ನಮ್ಮ ದೇಶದಾದ್ಯಂತ ಅಸೋಸಿಯೇಟೆಡ್ ಲ್ಯಾಂಗ್ವೇಜ್ ಆದ ಉಳೈ ನೋಡ್ದುಂಡು. ಆಂಡ ಕರ್ನಾಟಕ ಸರ್ಕಾರದ ಉಳೈ ನಮ್ಮ ತುಳು ಭಾಷೆ ಇನಿ ಅಧಿಕೃತ ರಾಜ್ಯ ಭಾಷೆ ಆತಗಿಂದ ಬಂದ್ರೆ ನಮ್ಮ ತರೆ ತರೆ ನೋತೊನ್ನಂಚಿತ್ತಿನ ಪರಿಸ್ಥಿತಿ ಆತಂಡು ನೆಕ್ಕು ಬೋಡಾದು ಎಂಕುಲು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಜವನರಿಗೆ ಈ ಒಂಜಿ ಜವಾಬ್ದಾರಿನ ಪುಗೆಲಿಗೆ ಏರಾದು ಕೊರಪನಂಚೆತ್ತನ ಕಾರ್ಯಕ್ರಮಕ್ಕೆ ಬೋಡಾದು ಎಂಕುಲು ಜವನರಿಗೆ ವಿಶೇಷವಾಗಿ ನಂಚೆತ್ತನ ಒತ್ತು ಈ ಕಾಲಘಟ್ಟಡು ಕೊರಂದುಳ್ಳ. ಸರಿ ಆಲೋಚನೆ ಮಲ್ಪಲೆ ಎಲ್ಲೋ ಕ್ಯಾಟ್ ಕ್ರಿಯೇಷನ್ಸ್ದ ಆ ಜವಣೆ ಎಂಕಲಂಡೆ ಬತ್ತೀರಿ ಆರು ಬತ್ತದು ಎಂಕಲ್ನ ಬಂಡೇರು ದಯಾನಂದಣ್ಣ ಎಂಕುಲೊಂಜಿ ಸೂರ್ಯಚಂದ್ರರು ತುಳುನಾಡ ಸೂರ್ಯಚಂದ್ರರು ಪಣಪನಂಚೆತ್ತಿನ ಒಂಜಿ ಕಿರುಚಿತ್ರ ಮಲ್ತೊಂದುಳ್ಳ ಐಕೊಂಜಿ ಈರು ಎಂಕ್ಲಿಗೆ ಸಹಕಾರ ಮಲ್ಪೊಡು ಒಂದು ಪಂಡೇರು. ಮಲ್ಪುನಗ ಎನರ್ದು ಏತು ಸಾಧ್ಯತೆಂಡು ಆತ ಸಹಕಾರ ಕೊರ್ನಿ ಮಾತ್ರ ತಂದೆ ಯಾನು ಖಾಲಿ ಒಂಜಿ ಪಾತೆರೆ ಬಂತೀನಿ ಗೋಪಾಲಕೃಷ್ಣ ದೇವಸ್ಥಾನದ ಎದುರು ನಿಖಲ ಒವೇ ಕಾರ್ಯಕ್ರಮ ಮಲ್ಪರಂದಂಡ ಬಾಲೆ ನಿಖಲು ತುಳು ಸಾಹಿತ್ಯ ಅಕಾಡೆಮಿದ ಒಟ್ಟಿಗೆ ಮಲ್ಪುಲೆ ನಿಖಲಿಗೆ ರಾಜ್ಯ ಮಟ್ಟದ ಮೌಲ್ಯ ನಿಖಲ್ನ ಕಾರ್ಯಕ್ರಮಕ್ಕೆ ಪ್ರಾಪ್ತಿ ಆಪುಂಡು. ಆತ ಮಾತ್ರ ತಂದೆ ತುಳುನಾಡದ ಜನತೆ ನಿಖಲಿನ ಮಾತಿರಲ ಪ್ರೀತಿಡು ತೂಪೇರ ಪಂಡಿನಂಚೆತ್ತನ ಆ ಒಂಜಿ ಬಾತೆರ ಅಖಲಿಗೆ ಐನೆ ಐನು ಪೈಸೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಕೊರ್ತುಜಿ ಆ ಜವಣೆರೆ ಕೊಡ್ತೀನಿ ಅಂಕಲ್ ಖಾಲಿ ಪ್ರೀತಿ ಮಾತ್ರ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಅವಕಾಶ ಮಾತ್ರ. ಇನಿತ ದಿನ ಈತ ಅದ್ಭುತವಾಗಿ ನಂಚೆತ್ತನ ಈ ಕಾರ್ಯಕ್ರಮ ಅತ್ತಂಡ ಈ ಪೊರ್ಲಕಂಠದ ತುಳುನಾಡ ಸೂರ್ಯಚಂದ್ರರು ಪಣಪನಂಚೆತ್ತನ ಕಿರುಚಿತ್ರ ಇನಿ 11 ಗಂಟೆದ ಶುರುವಾಯಿನ ಇತ್ತೆ ವರೆ ಮುಟ್ಟೋಗಲ ಮದಟಿತ್ತಿನಂಚೆತ್ತನ ಪ್ರತಿಭೆಲೆನ ಕನತದು ಅಕ್ಲೆಗೊಂಜಿ ವೇದಿಕೆಯನ್ನು ಕಲ್ಪಿಸಾದು ಅಕ್ಕಲ್ನ ಆ ಪೊರ್ಲಕಂಠದ ಕಾರ್ಯಕ್ರಮನ ತೂಪುನಂಚೆತ್ತನ ಅವಕಾಶ ಆ ಜೋಕುಲೆಗೆ ಕಲ್ಪಿಸಾವುನಂಚೆತ್ತನಂಜೆ ಪ್ರಯತ್ನ ಅಂಕಲು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಮಲ್ತದನ್ನು ಬಂದರೆ ಎಂಗ್ಲಿಗೆ ಭಾರಿ ಪೆರ್ಮೆ ಹಾಪುಂಡು. ಬಂದುಳೆ ಒಂಜಿ ಸಂಗತಿ ನಮ್ಮ ನೆನಪು ದೀವೋಡು. ಇನ್ನಿತ ದಿನ ಮಸ್ತ್ ಜನ ನಮ್ಮ ಸೇರ್ದ ಏನೊಂಜಾತೆ ಧನಲಕ್ಷ್ಮಿ ಅಕ್ಕಡೆಲ್ಲ ಬನ್ಪುನೆ ಮಾತೆರೆಲ್ಲ ಬನ್ಪುನೆ ಒಂಜಾತ ಧನಲಕ್ಷ್ಮಿ ಅಕ್ಕ ಈರು ತುಳುವೆದಿ ಅವಲ ಗಟ್ಟಿ ಬಂಡ ತುಳುನಾಡದ ಗಟ್ಟಿ ಕುಳ್ಳ ನನ್ನ ಒವೇ ವೇದಿಕೆಡು ನಿಕುಲು ಒಂಜಾತ್ ತುಳು ಭಾಷೆಗೆ ಒತ್ತು ಕೊರಡು ತುಳು ಲಿಪಿ ಈರ್ನ ಊರುಡು ಆ ಮೇಳೈಸವಡು. ಇನ್ನಿತ ದಿನ ಉಳ್ಳಾಲ ಪುರಸಭೆ ಎಂಕುಲು ಏಪನೆ ಬೊಬ್ಬೆ ದೀದು ದೀದು ದೊಂಡೆದ ಪಸೆ ಹಾಚಿದುಂಡು. ಎಂಕಲ್ನ ಕತ್ತಲ್ಸಾರದ ಪಡುಪೆರಾರ ಗ್ರಾಮ ಪಂಚಾಯತ್ ನಿರ್ಣಯ ಆದ ಸರಕಾರ ಪೋತುಂಡು. ಎಂಚ ಇಡೀ ಮಾತ ಸಭೆ ಒಟ್ಟಾದ ಎಂಕಲ್ನ ತುಳು ಭಾಷೆ ಅವು ಅಧಿಕೃತ ರಾಜ್ಯ ಭಾಷೆ ಅವಡು ಅವು ಎನ್ಮನೆ ಪರಿಚಯದಕ್ಕೆ ಪಂಡದು ಸೇರೋಡು ಪಂಡದು ಸರಕಾರ ಕಡಪುಡ್ದುಂಡು. ಏಪ ನಿಕುಲು ಅವಿನ ಕಡಪುಡೋರು ಧನಲಕ್ಷ್ಮಕ್ಕ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಪಂಡದು ಮಲ್ಪುನವತ್ತು ಅತ್ತಂಡ yellow cat creations ಆದಿಪ್ಪು, ಜೈ ತುಳುನಾಡು ಸಂಘಟನೆ ಆದಿಪ್ಪು, ಅತ್ತ ತುಳುವೇರು ಕುಡ್ಲಾದಿಪ್ಪು ಮುಕ್ಕುಲು ಪಂಡದು ಮಲ್ಪುನವತ್ತು ನಮ್ಮ ಅಪ್ಪೆ ತುಳುವಪ್ಪೆ ನಮ್ಮ ಭಾಷೆ ತುಳು ಭಾಷೆ ಐಕೊಂಜಿ ಋಣ ಸಂದಾಯಿತ ಮಲ್ಪನಂಚೊತ್ತನ ಜವಾಬ್ದಾರಿ ನಮ್ಮಡ ಮಾತೆರಲ ಉಂಡು ಪಂಡದು ಯಾನು ಈ ಪೊರ್ತುಡು ಪಂಡೋನ್ವೆ. ಕುಡೊಂಜಿ ಎಂಕಲ್ನ ಜವನೆರಡ ಎಂಕಲ್ನ ಜವನೆರಡ ಯಾನೆ ಮುರಣಿ ಯಾನೊಂಜಿ ವಿಷಯ ಪಂಡೆ. ಪ್ರಸ್ತುತ ತುಳು ಲಿಪಿ ಕಲ್ಪೆರೆ ಭಾರಿ ಸುಲಭ, ತುಳು ಲಿಪಿ ಕಲ್ಪೆರೆ ಭಾರಿ ಸುಲಭ. ಎಂಕುಲು ಈ ತುಳುಲಿಪಿನ ಎನ್ಮನೆ ಪರಿಚ್ಛೇದಗೋ ಸೇರವನೆತ್ತ ಪೂರ್ವಭಾವಿಯಾದ ನೆಕ್ ಲಿಪಿಕ್ ರಾಜ್ಯ ಬೊಕ ರಾಷ್ಟ್ರ ಮಾನ್ಯತೆ ತಿಕ್ಕದಿಜ್ಜಾಂಡ್. ಎಂಕಲ್ಲ 18 ಜನತ ಕೂಟ ಪ್ರಸ್ತುತ ಅಕಾಡೆಮಿದ ಸದಸ್ಯರು ಐತೊಟ್ಟಿಗೆ ಉಜಾತ ಸಂಘಟನೆದ ಜವಣರ್ನ ಸಹಕಾರದಾವರ ಎಂಕಲ್ನ ಡಾಕ್ಟರ್ ಆಕಾಶ್ ರಾಜ್ ಜೈನರನ ಮುತಾಲಿಕೆಡು ಇನ್ನಿತ ದಿನ ತುಳು ಲಿಪಿಕ್ ರಾಜ್ಯ ಬೊಕ ರಾಷ್ಟ್ರ ಮಾನ್ಯತೆ ತಿಕ್ಕದನ್ನ ಬಂದರೆ ಎಂಕ್ಲಿಗೆ ಭಾರಿ ಪೆರ್ಮೆ ಹಾಪುಂಡು, ಭಾರಿ ಪೆರ್ಮೆ ಹಾಪುಂಡು. ಎಂಕಲ್ನ ರಕ್ಷಿತ್ ಜೋಗಿ ಎಲ್ಲಿಯ ಜವಣೆ ಇನಿ ತುಳು ನೆಲಟ್ಟು ಜೋಗಿ ಜಂಗಮೆರ್ನಕ್ಲೆಗೆ ವಿಶೇಷವಾಯಿನ ಚೆತ್ತನ ಒಂಜಿ ಪರಂಪರೆನೆ ಉಂಡು. ಕದಿರೆ ಪೆರಾರದ ಬ್ರಹ್ಮಬಲವಂಡಿ ದೈವದ ಸಂದಿನ್ನಮ ಬುಡುಪಾಯಂದಂಡ ಬ್ರಹ್ಮಬಲವಂಡಿ ನಾಡು ಆದಿಪ್ಪುನಂಚೊತ್ತನ ಪೊರ್ತುಡು, ನರಮಾನಿ ಆದಿಪ್ಪುನಂಚೊತ್ತನ ಪೊರ್ತುಡು ಆ ಕಾಲಗಟ್ಟುಡು ಸಹಸ್ರ ಸಹಸ್ರಮಾನ ಕಾಲದ ಪಿರವುಡು ಆರ್ನ ಕುದುರೆ ಅರಸು ದಂಡಿಗೆ ಎದುರುಡು ಪೋಪುಂಡು, ಆ ಪಿರವುಡು ಬರ್ಪುಂಡು, ನಾಡು ಕುದುರೆ ಎದುರುಡು ಬರ್ಪುಂಡು. ಕದಿರೆ ಮಂಜಿನಾಥ ದೇವೆರು ಬಂಡ ಮಹಮಲ್ಲ ದೇವೆರ ನಾಡು ಕುದುರೆ ಜಪ್ಪುಲ ಪರಕೆ ಬಾಡ್ಲ ವನ್ನಗ ಆರು ಆರು ಬಂಡ್ಪೇರು ನಾಡು ಜೋಗಿ ದೇವರಿಗೆ ಕುದುರೆ ಜಪ್ಪಯ್ಯ ಪರಕೆ ಬಾಡಯ್ಯನ್ ಜೋಗಿ ಪಣಪುನ ಸಮುದಾಯದ ಒಂದು ವಿಶೇಷ ಅಸ್ತಿತ್ವ ಏತಕಾಲ ಪಿರಾಕಡೆ ತುಳುವ ನೆಲಟೆ ಇತ್ತಂಡ ಪನ್ಪನಕ್ಕೆ ತುಳುವ ನೆಲತ ಸಂದೀಪಾರ್ಧನ ಸಾಕ್ಷಿ. ಅಪ್ಪಗ ಈ ನೆಲಟೆ ಇನಿಕ್ಕಲ ತುಲೆ ಆ ಒಂಜಿ ಸಮುದಾಯದ ಕಿಲೆಗೆ ಇನ್ನಿತ ದಿನ ತುಳು ಭಾಷೆದ ಬಗ್ಗೆ ತುಳು ಸಂಸ್ಕೃತಿದ ಬಗ್ಗೆ ವಿಶೇಷ ಬಾಯಿನಂಚೊತ್ತನ ಆಸಕ್ತಿ ಉಂಡು. ಇನಿ ಜುಂಡಿದ ಮುಖೇನ ನಮ್ಮ ಗುರುಕುಲು ಬತ್ತದೆ ಜೋಗಿ ಮಠಟ್ಟು ವಾಲಗಾಯಿರಂದಾಣ್ಲ ಇಡೀ ಜೋಗಿ ಸಮುದಾಯ ಅಕುಲು ತುಳು ಸಮುದಾಯ ತುಳು ಭಾಷೆಗೂ ಕೊಡ್ತನಂಚೊತ್ತನ ಕೊಡುಗೆ ಆ ಭಾರಿ ಮಲ್ಲವು. ತುಳುನಾಡದಾದ್ಯಂತ ಜೋಗಿ ಸಮುದಾಯದ ಅಸ್ತಿತ್ವ ಉಂಡು. ಅಂಚಿತ್ತಿನಡೆ ಈ ಜೋಗಿ ಉಂಡ ತೇಂಕಲ್ನ ಕಿನ್ನಿ ಜೋಗಿ ಆರು ಭಾರಿ ವಿಶೇಷವಾದ ತುಳುವಪ್ಪೆನ ಮೋಕೆದ ಮಗೆ ಅದು. ಇನಿತ ದಿನ ಆರಡ ಕಮ್ಮಿಡ್ಲ 200 300 ದೈವದ ಚರಿತ್ರದ ದಾಖಲೆಲು ಆ ಆ ಹುಡುಗೆ ದಿಟ್ಟೊಂದು ತುಳು ನೆಲದ ಬಗ್ಗೆ ಭಾರಿ ವಿಶೇಷವಾದ ಅಧ್ಯಯನದೋಪಾದಿಡು ಇಂಚಿತ್ತನ ಚಲನಚಿತ್ರ ಮಲ್ಪೆರೆ ಪಿದರ್ದಿರು ಐಕ್ಯಬೋಡಾದ ಆ ಬಾಲೆಗೆ ರಕ್ಷಿತ ಆದ ಪಂಡ ರಕ್ಷಣೆಗಾದ ತುಳುವ ತುಳುನಾಡದ ದೈವದೇವರ ಎಪ್ಪಲ ಅನುಗ್ರಹ ಕೊರ್ಪೇರು. ಐಕ್ಯಬೋಡಾದ ಯಾನ ಭಾರಿ ಮುಖ್ಯವಾದ ಬಣಪನೆ ರಕ್ಷಿತ್ ಜೋಗಿನ ಪಿರವುಡು ಆರ್ನ ಅಮ್ಮನ ವಿಶೇಷವಾಯಿನಂಚೆತ್ತನ ಹಾರೈಕೆಂಡು ಅಂಚನೆ ಆರ್ನ ಮೆಗ್ಗಿಪಾಲ ಎಲ್ಲನ ವಿಶೇಷವಾಯಿನಂಚೆತ್ತನ ಒಂಜಿ ಸಹಕಾರ ಉಂಡು. ಆರ್ನ ಮಹಾತ ಜವಣರ್ನ ಒತ್ತು ತಾಂಗುಂಡು. ಐತೊಟ್ಟಿಗೆ V4 ಮೀಡಿಯಾದ ಕುಲು ಭಾರಿ ವಿಶೇಷವಾದ ರಕ್ಷಿತ್ ಜೋಗಿಗೆ ಬೆರಿತಾಂಗು ಕೊಡ್ತೇರು. ಅಕಲೆಗೆ ದಾಲ ಗೊತ್ತಾಂತಿನ ಹೊಸ ಜವಣಿರಿ ಈ ಒಂಜಿ ವ್ಯವಸ್ಥೆಗೆ ಜಪ್ಪುನಗ ನಮ್ಮ ಗೌರವಾನ್ವಿತ ಲಕ್ಷ್ಮಣ ಕುಂದರ್ ಆಕಲ್ನ ಜವಣರ್ನ ಬೆರಿಬಟ್ಟುದು ದಾಲ ಪೋಡಚ್ಚಿ ನಿಕ್ಕಲ್ನ ಪ್ರತಿ ಒಂಜಿ ಕಜ್ಜೊಗುಲ ಯಾನುಲ್ಲೆ ಪಂಡದು ಬೆರಿತಾಂಗು ಕೊರ್ನಂಚೆತ್ತನ ಲಕ್ಷ್ಮಣ ಕುಂದರ್ ಸರಗುಂಡತೆ ಯಾನ ಮಲ್ಲ ನಮಸ್ಕಾರಣ ಮಲ್ಪೆ ದಾಯಂದು ಕೇಂಡ ಜವಣರ್ನ ಪ್ರತಿಭೆನ ನಮ್ಮ ಅಪ್ಪ ಅಡಿಗೆ ಮುಚ್ಚಿದ ಬಾಡ್ರೆ ಬಲ್ಲಿ ಧನಲಕ್ಷ್ಮಕ್ಕ ಈ ಜವಣರು ನಮ್ಮಡೆಗೆ ಬನ್ನಗ ಸುರುಸುರುಕು ಪಣಪನ ಈ ಜವಣರನ ನಮ್ಮ ಅಕಾಡೆಮಿದ ಉಳೈಲಿ ತಂದು ಅಕಲಿನ ಅವಕಾಶ ಕೊರಪನಂಚಿತ್ತನ ಕ್ರಮವಂತೆ ದೂರದೀಪ ದಾಯೆ ಜವಣರೆಲ್ಲ ತೊಂದರೆ ಆಪಣ ಆಹಾ ಅಕಲ್ನ ಉತ್ಸಾಹಗೂ ಚೌಳಿ ನೀರು ಮೈಪುನಂಚಿತ್ತನ ಕೆಲಸ ನಮ್ಮ ಏಪಲ ಮಲ್ಪೆರೆ ಬಲ್ಲಿ ಅಕಲು ಅಪರಂಜಿ ಬಂಗಾರಿತ್ತಿನಲ್ಕ ಅವೇನ ಬಾರಿ ಪೊರ್ಲುಡು ಬೊಟ್ಟುದು ತಟ್ಟದು ಪೊರ್ಲ ಕಂಠದ ಮೂರ್ತಿ ಮಲ್ಪನಂಚಿತ್ತನ ಜವಾಬ್ದಾರಿ ಅವು ನಮ್ಮ ಕೈಟುಂಡು. ಅಂಚಿತ್ತಿನ ವಿಶೇಷವಾಯಿನಂಚಿತ್ತಿನ ಆ ಅಪರಂಜಿ ಬಂಗಾರದೋಪಾದಿದ yellow cat creations ಮಾತ ಜವಣರಿಗೆ ಅನಿ ಪೊರ್ತುಡು ಎಡ್ಡೆಪ್ಪುನ ಬಯಕುವೆ. ಈ ಸಂದರ್ಭಡು ನನ್ನ ದುಂಬುಗು ನಡಪನಂಚಿತ್ತನ ಮಾತ ಕಜ್ಜಲ ಪೊರ್ಲು ಪೋಲಿಗೆ ನಡಪಡೆ ಪಣಪನ ಆಶಯದೊಟ್ಟಿಗೆ ತುಡರ ಪರ್ಬದ ದಿನತಾನೆ ಒಂಜಿ ವಿಚಾರ ಪಂಡಿಜಿಂದಂಡ ಎನ್ನ ಅಪರಾಧಂದಾಪುಂಡು. ಆಧ್ಯಾತ್ಮದ ಬಗೆಟ್ ಅತ್ತಂಡ ಪುರಾಣದ ಕತೆಕುಲು ಅವು ನಿಕ್ಲೆಗ್ ಮಾತೆರೆಗ್ಲ ಗೊತ್ತಿಪ್ಪು. ಆಂಡ ತುಳುವ ನೆಲತ ತುಡರ ಪರ್ಬದ ಉಳೈದ ವೈಜ್ಞಾನಿಕ ಮಹತ್ವದಾದ ಪಣಪುನವಿನ ತೆರಿಪಾದ ಯಾನ ಪಾತೆರದ ವಿರಮಿಸವೆ. ಸರಿ ತೂಲೆ ಸುರುತ ದಿನ ನೀರ್ಮೀಪಿ ಪರ್ಬ ದಾಯಿಗೆ ನಂಗೆ ನೀರ್ಮೀಪಿ ಪರ್ಬ ಅಂದ ನಮ್ಮ ಆಚರಣೆ ಮಲ್ಪಂದು ಗೊತ್ತುಂಡ. ಕನ್ನಡಡು ಮೂಜಿ ಕಾಲ ಓ ಕೆಂಡ ಮಳೆಗಾಲ, ಚಳಿಗಾಲ, ಬೇಸಿಗೆ ಕಾಲ. ಅಂಡ ತುಳುಟು ಏತು ಕಾಲ? ತುಳುಟ ರಡ್ಡೇ ಕಾಲ, ಅರೆಗಾಲ ಬೊಕ್ಕ ಮರಿಯಾಳ. ಅಪಂಡ ತುಳುಟು ಚಳಿ ಪಣ್ಪುನ ವೆಜ್ಜಿ, ತುಳುವೆರೆಗ್ ಚಳಿಯ ಇಜ್ಜಿ. ಅಡೆವರೆ ಮುಟ್ಟೋ ತಾನು ತರೆ ಕೊಂಜಿ ತರೆತ್ರ ಸೊಂಟೊ ಗೊಂಜಿ ಎಳತ್ರ ಕಟ್ಟದು ಕಾಳಿ ಮೈಟ್ ಕಂಡೊಡು ಬೆನ್ನಿ ಸಾಗಲಿ ಬೆನ್ಪುನಂಚೆತ್ತನ ಆತ ಗಟ್ಟಿಗೆರು ತುಳುವೆರೆಂದರ್ಥ. ಆಂಡ ಚಳಿ ಇಜ್ಜೋ ಚಳಿ ಪೊರ್ದು ನಂಚೆತ್ತನ ಪೊರ್ತು ಈ ಬೊಂತೆಲ್ ತಿಂಗೊಲ್ದ ಪೊರ್ತು ಚಳಿ ಬೂರುಂಡು. ಆ ತುಡರ ಪರ್ಬದ ಆಚರಣದ ದಿನ ತಾನೇ ಪೊಸಕುಂಟು ಬಾಡ್ನ ದಿನ ತಾನೇ ಮೇಯ್ಕ ಕಬ್ಬಿನಂಚೆತ್ತನ ಸಕಲ ಕುರೆಕ್ಲೆನ ಗಿಡಪ್ಪನ ತೊಟ್ಟಿಗೆ ಚರ್ಮದ ತೇವಾಂಶನು ಒರಿಪೆರೆ ಬೋಡಾದು ತರೆರ್ದ ಕಾರುವರೆ ಮುಟ್ಟ ಅಭ್ಯಂಗ ಸ್ನಾನ ಮಲ್ತದು ಉಗುರು ಬೆಚ್ಚ ನೀರು ಮೀಪುನಿ ಅವು ನೀರು ಮೀಪುನ ಪರ್ಬದ ವಿಶೇಷ ತಿರ್ಲು ಉಂದೇ ನಮ್ಮ ತೆರಿಯ ನೋಡು. ರಡ್ಡನೇ ದಿನತ ಹಿರಿಯಾಕ್ಲೆ ಪರ್ಬ ನಮಕ್ ಬಾರಿ ವಿಶೇಷವಾದ ನಮ್ಮ ಹಿರಿಯಾಕ್ಲೆ ನೆಂಪು ಮಲ್ತೊಂಡಾಯನವು ನಮ್ಮ ಕರ್ತವ್ಯ. ಮೂಜನೇ ದಿನತ ಗೋಪರ್ಬ ನಮ್ಮ ಆಲೋಚನೆ ಮಲಪುಲೆ ಅಪ್ಪೆ ಮಿರಪೇರಿದ ಪೆರ್ಪು ನಮ್ಮ ರಡ್ಡು ವರ್ಷ ಪರ್ಯಂದಂಡ ಸೈತಿನ ವರೆಮೊಟ್ಟೋ ನಮ್ಮ ಗೋವುದ ಮಿರಪೇರಿದ ಪೆರ್ಪು ಪರ್ಪ. ಆಲೋಚನೆ ಮಲ್ಪುಲೆ ತುಳುವೆರೆ ಖಾಲಿ ಪೆತ್ತೋಗ ಮಾತ್ರ ಪೂಜನೆ ಮಲ್ಪನತ್ತೆ ಎರು ಬೋರಿ ಕಂಜಿ ಕೈ ಕಂಜಿ ಮಾತೆಕ್ಕಲ ಪೂಜೆ ಮಲ್ಪೆ ದಾಯಗಂದ ಕೆಂಡ ತನ್ನ ಒಂಜಿಗೇನದ ಬಂಜಿನ ಜಿಂಜಾಯರೆ ಬೋಡಾದು ಕಂಡೋನು ದತ್ತದ ಬಿತ್ತರೆ ಅನುಕೂಲ ಮಲ್ಪನಲ್ಕ ತನ್ನ ಮೇಯ್ನ ಸಂದಾಯಿ ನಂಚೆತ್ತನ ಎರುಬೋರಿನ ಮೈಸಂದಾಯಿ ಎಂದು ಪೂಜೆ ಮಲ್ತಿನ ಕುಲ್ನಮ ಅಂಚಿತ್ತಿನ ಆ ಕಂಜಿ ಕೈ ಕಂಜಿಲಗಿನಿ ಸೇಡಿತ ಚಕ್ರ ಬರವು ಬರೆದು ತುಡರು ತೊಚ್ಪಾದು ಪುಟ್ಟುಕಟ್ಟಿ ಪೊಡಿವಜಿಲ ತಿನ್ಪಾದು ನಮ ಆರಾಧನೆ ಮಲ್ಪನ ತಿನ್ನ ದಿನ ಆತ ಮಾತ್ರ ತಂದೆ ಇನಿತ ದಿನ ಆ ಗೂಡು ದೀಪುಲೇನ ಏರವನು ದಾಯೆ ತುಡರು ಬತ್ತವನು ದಾಯಿಗೆಂದು ಕೆಂಡ ಆಯ್ತ ಪಿರೌಡೊಂಜಿ ಕಾರಣ ಉಂಡಣ್ಣರೆ ಬೊಂತೆಲ್ದ ಪೊರ್ತುಡು ನಮ್ಮ ಆ ಕುರಲಿಡು ಪೇರು ಜಿಂಜುನಂಚಿತ್ತನ ಪೊರ್ತು ಅಪಗ ಬಂಬುಚ್ಚಿ ಪಣಪನಂಚಿತ್ತನಂಜಿ ಪಾಂತೆ ಅವು ಪುಟ್ಟುಂಡು ಅವು ನಮ್ಮ ಚರ್ಮಡು ಕುಲ್ಲುದು ದ್ರವ ಸ್ರವಿಸಂದಂಡ ಆತ ಜಾಗೆ ಗುಳ್ಳೆ ಬರ್ಪುಂಡು ಆ ಬೆಚ್ಚ ನೀರು ಅತ್ತಂಡ ಆಸಿಡ್ ಪಾಡ್ಲೇಕ ಗುಳ್ಳೆ ಬರ್ಪುಂಡು ಅವು ಮಿನಿ ಆ ಬಾರದ ಕುರಲ್ಡು ಕುಳ್ಳುಂಡ ಆತ ಬಾರಿಲ ದಡ್ಡ ಆಪುಂಡು. ಅಪಗ ಈ ಕೃಷಿನ ಈ ಬಂಬುಚ್ಚಿ ಪಣಪನ ಪಾಂತಿರ್ದ ಕಾಪೆರೆ ಬೋಡಾದು ದುಂಬುದ ಕಾಲದ ಬಿರ್ಸೆ ತುಳುವೆ ದುಡರ ಪರ್ಬರ್ದು ಸುರುವಾಯಿನಂಚೆತ್ತನ ತುಳಸಿ ಪರ್ಬ ವರೆಮುಟ್ಟ ಮಾತ್ರತ್ ಎಲ್ಲಂಜಿ ಮಕರ ಸಂಕ್ರಾಂತಿ ವರೆಮುಟ್ಟ ಒಂಜಿ ಬೆನ್ನಿ ಬೇಲೆ ಪೂರ್ತಿ ಆಪುನ ವರೆಮುಟ್ಟಲ ನಮ್ಮ ಇಲ್ಲ ಇಲ್ಲ ಜಾಲಡು ನಂದಾಲ ಕಂಡ ಕಂಡ ಕೊಲ್ತಿರಿ ಎತ್ತರಡು ಗೂಡುದೀಪ ಏರಾದು ಆ ಪಾಂತೆಲಿನ ಆಕರ್ಷಣೆ ಮಲ್ತದು ತನ್ಮುಖೇನ ಕೃಷಿನ ಒರಿಪಾ ಒಂದಿತ್ತಿನಂಚೆತ್ತನ ಕಾಲ ಉಂದು ನಮ್ಮ ತುಡರ ಪರ್ಬದ ಐಸಿರ ಸಡಗರ ಸಂಭ್ರಮ ಉದೇನ ಪೂರ ಅರ್ಥ ಮಲ್ತೊಂದು ದುಂಬುದ ದಿನಕಲೆ ನಮ್ಮ ಮಾತಿರ್ನ ನಮ್ಮ ಬದುಕಡು ಆ ಜಾತಿ ಈ ಜಾತಿ ಆ ರಾಜಕೀಯ ಈ ರಾಜಕೀಯ ಪಣಪನ ಭೇದದಂತೆ ನಮ್ಮ ಮಾತಿರ್ಲ ಒಗ್ಗಟ್ಟಿಡಿತ್ತೊಂದು ಆಯಿನಾತೆ ಬೇಗ ತುಳು ಅಧಿಕೃತ ರಾಜ್ಯ ಭಾಷೆ ಆಪನಲ್ಕ ಅವು ಎನ್ಮನೆ ಪರಿಚಯದಗೂ ಸೇರುನಲ್ಕ ನಮ್ಮ ಮಾತಿರ್ಲ ಒಟ್ಟಾಕ ಈ ಸಂದರ್ಭ ಏನಿದೆ ಕಾರ್ಯಕ್ರಮ ಭಾರಿ ಪೊರ್ಲುಡು ಸಂಪನ್ನ ಆವಡೊಂದನ್ನ ಕಾರಣ ಮೊಕುಲ್ನ ಪಿರಾವುಡಿತ್ತಿನಿ ಆನತ್ತು ಎಂಗಲ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗೌರವಾನ್ವಿತ ಸದಸ್ಯರ್ಲಂದು ಉದಯವಾಣಿದ ರಿಪೋರ್ಟರ್ಲಂದು ಈ ಒಂಜಿ ಇನಿತ ಕಾರ್ಯಕ್ರಮದ ಎಂಕಲ್ನ ಸದಸ್ಯ ಸಂಚಾಲಕಲಂದು ಗೌರವಾನ್ವಿತ ನರೇಂದ್ರ ಕೆರೆಕಾಡ್ರಿ ಆರೆ ಪರಿಪೂರ್ಣವಾದ ಈ ಜವನರನೊಟ್ಟಿಗೆ ಆರೆ ಸಹಕಾರ ಕೊಡ್ತೀರಿ ಯಾನ ಅರೆಲ್ಲ ನೆಂಪು ಮಲ್ತೊಂಡವೆ ಅಂಜನೆ ರೋಷನ್ ರೊನಾಲ್ಡ್ ಜವನರನ ಬೈಕ್ ನಂಗೆ ಮಸ್ತ್ ಬೇಲೆ ಮಲ್ತಿದ್ದೀರಿ ನಿಕ್ಲೆಗೆ ಮಾತೇರೆಗಿಲ್ಲ ಈ ಪೊರ್ತುಡು ಕೃತಜ್ಞತೆದ ಸೊಲ್ಮೆದೊಟ್ಟಿಗೆ ಬೊಟ್ಟುಡು ತುಳುವ ತೆಂಬರಿನ ನಟ್ಟುವೆ ತುಳುವಪ್ಪೆ ಯಾನಿರೇನು ಜಡಪತಿ ನಕ್ಲೇನು ಕುರ್ಕುದು ಲಕ್ಕಲ ನಂಜಿನ ರಕಟ ತುರ್ತು ಗಿಡಪುಲ ಕಂಟ್ಯನು ದಾಪುನ ಕಂಟಕ ಕರಿಪುಲ ಒಟ್ಟುಗು ಬದುಕುನ ಗೇನೈ ಕೊರ್ಲ ಪಣಪುನ ಪಾತ್ರದ ಒಟ್ಟಿಗೆ ದುಂಬುದ ದಿನೊಕ್ಕಲಿಡು ನಮ್ಮ ಬದುಕುಪುರ ಬೊಳ್ಪಾವಡು ಪಣಪುನ ಆಶಯದೊಟ್ಟಿಗೆ ಇನಿತ ದಿನ ಎಂಕಲ್ನ ಕರ್ನಾಟಕ ತುಳು ನಮ್ಮ ಮಾಪ್ ಮಲ್ಪಲೆ ನಮ್ಮ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಸಿರಿಚಾವಡಿಡು ಇತಿಹಾಸೊಡೆ ಪ್ರಥಮ ಪಣಪುನಲ್ಕ ತುಡರ ಪರ್ಬಗು ಭಜನೆ ದೈಸಿರ ಪಣಪುನಂಚೆತ್ತನ ತುಳೂಟೆ ಭಜನೆ ಪಣಪುನ 10 ದಿನದ ವಿಶೇಷ ಕಾರ್ಯಕ್ರಮ ಈ ಆರಂಭ ಆಪುಂಡು. ಐಕ್ಯ ಬೋಡಾದ ನಿಕ್ಲೇನ ಮಾತೇನಿಲ್ಲ ಆ ಕಾರ್ಯಕ್ರಮಗೂ ಲೆಪ್ಪು ಕೊರೊಂದು ನಿಕ್ಲೇನ ಮಾತೇನಿಲ್ಲ ದುಂಬುದ ದಿನೊಕ್ಕಲಿಡೆ ನಿಕುಲು ತುಳು ಭಾಷೆಗೆ ಐನಾತ್ ನಿಖಲ್ನ ಇಲ್ಲಿಲ್ಲಲೇನು ಬುಳೆಪಾವನಂಚೆತ್ತನ ತುಳು ಲಿಪಿನ ಕಲ್ಪನಂಚೆತ್ತನ ಜವಾಬ್ದಾರಿನ ದೆತೊನ್ಲೆ ಪಣಪಿನ ಪಾತೆರೆ ಪಂಡೊಂದು ತುಳು ಅಕಾಡೆಮಿ ಖಾಲಿ ಇತ್ಯದ ಅಧ್ಯಕ್ಷರ 18 ಜನ ಸದಸ್ಯರಿಗೆ ಮಾತ್ರತ್ತೆ ಸಮಸ್ತ ತುಳುವೆರ್ನ ಅಪ್ಪೆ ಇಲ್ಲೆ ಕುಟುಂಬದಿಲ್ಲ ಧನಲಕ್ಷ್ಮಿ ಅಕ್ಕ ಆ ಪೂರ್ತಿ ಆವಂದೆ ವರ್ಷ ಆಜಿಯಾಂಡು ಬೇತೆ ಬೇತೆ ರೀತಿದ ಅನುದಾನಗೂ ಕಾತೊಂದುಳ್ಳ ನಮ್ಮ ಬೆಗರ್ದ ಒಂಜೊಂಜಿ ಬಿಂದು ಬಾರ್ದನ್ನಲ್ಲ ಅವು ಅಕಾಡೆಮಿ ಪೂರ್ತಿ ಆತು. ಇನ್ನು ಬೇತೆ ಬೇತೆ ರೀತಿದ ಕಾರ್ಯಕ್ರಮ ಲಾಪುಂಡು ಧನಲಕ್ಷ್ಮಿ ಅಕ್ಕ. ಒಂಜೇ ಒಂಜಿ ಜಿಲ್ಲಾಡಳಿತ ನಮ್ಮ ತುಳುಟು ಕಾರ್ಯಕ್ರಮ ಮಲ್ಪುಜಿ, ಜಿಲ್ಲಾಡಳಿತ ಒಂಜೇ ಒಂಜಿ ಕಾರ್ಯಕ್ರಮ ತುಳುಟಾಪುಜಿ ಕಡಲ ಕರೆಟುಳ್ಳರು ತುಳುನಾಡು ಉತ್ಸವ ಪಣಪುನವೆನು ವೀರರಾಣಿ ಹಬ್ಬಕ್ಕ ಉತ್ಸವ ಪಣಪುನವೆನು ದುಂಬುದ ದಿನೊಕ್ಕಲಿಡ ತುಳುತು ಮಲ್ತು ಜರಂದಂಡ ಈರು ತುಳು ಅಪ್ಪೆಗೆ ಒಂಜಿ ಕೃತಜ್ಞತೆ ಕೊರಲೆಕ್ಕ ಆಪುಜಿ ಅವು ಕೃತಜ್ಞತೆ ಮಲ್ತಿಲೆಕ್ಕ ಆಪುಂಡು. ದುಂಬುದ ದಿನೊಕ್ಕಲಿಡ ಜಿಲ್ಲಾಡಳಿತ ಡಿಪ್ಪುನಂಚೆತ್ತ ನಿಕ್ಕುಲು ಪೂರ ಒಟ್ಟಾದೆ 108 100 ಆಪುಜಿ ಕನಿಷ್ಠ 108 50% ಅನ್ಲ ತುಳುತ ಕಾರ್ಯಕ್ರಮ ಮಲ್ಪುಲೆಕ ಒತ್ತು ಕೊರಲೆ ಪಣಪುನ ಬೇಡಿಕೆನ ದಿಡ್ಡೊಂದು ಆ ತಾಕತ್ತು ಇರೆಗುಂಡು ಬಣದು ದುಂಬುದ ದಿನಕ್ಲೆಡೆ MLA ಆಪನಂಚೆತ್ತನ ಯೋಗ ಆ ರುದ್ರಪಾದ್ಯದ ಸೋಮನಾಥ ದೇವರೇ ಕೊರಡೆ ಪಣಪನಂಚೆತ್ತನ ಆಶಯದೊಟ್ಟಿಗೆ ಇನಿ ಕುಡರ ಈ ಕಾರ್ಯಕ್ರಮ ಸಂಘಟನೆ ಮಲ್ತನಂಚೆತ್ತನ ಮಾತೆರೆಗಲ ಎಡ್ಡೆಪ್ಪುನ ಬಯಕೊಂದು ಭಾರೀ ಪೊರುಳು ನಿರೂಪಣೆ ಮಲ್ತನಂಚೆತ್ತನ ಮಾತ ಕೂಟದ ನಿರೂಪಕೆರೆಗಳ ಎಡ್ಡೆಪ್ಪುನ ಬಯಕೊಂದು ಎನ್ನ ಪಾತೆರೆಗು ಮುಗಿತಲದ ಚುಕ್ಕಿದೀಪೆ ಮಾತೆರೆಗಳ ಸೊಲ್ಮೇಲು.